ಇಂದದಿ ಹಾಯ್ ಗುಡ್ ಮಾರ್ನಿಂಗ್ ಎಂಕಲಿತ್ತೆ ಚಿಕ್ಕಪೇಟೆಗೆ ಬಿದ್ದಾಡ್ತ ಒಂಜಿ ಸ್ಯಾಡ್ ನ್ಯೂಸ್ ಏನೋ ಗೊತ್ತುಂಡೆ ಎಂಕಲು ಇನಿ ಏನ ಟ್ರೈನ್ ಬುಕ್ಕಿಂಗ್ ಮಂತಿತ್ತ ಇನಿ ಪೋಡಿಂದ ದೂರುಗು ಆಂಡ ಗುಡ್ಡ ಕುಸಿತ ಅದು ಎಂಕಲ ಟ್ರೈನ್ ಕ್ಯಾನ್ಸಲ್ ಆಂಡ್ ಎಂಕಲು ಮ್ಯಾಚಿಂಗ್ ಇನಿ ರಚನ ಅಂದು ಎಂಕಲಿನಿ ಮ್ಯಾಚಿಂಗ್ ಪಾಡ್ದ ಸ್ಯಾಡ್ ಆಂಡ ಒಂಜಿತ್ತ ನನ್ನ ತೋಡು ಬಸ್ ಮಂಪೋಡು ಟಿಕೆಟ್ ಬುಕ್ಕಿಂಗ್ ದಡಿದ್ರ ಇದಾಗ ಪಕ್ಕನ್ ತೋಜಕು నాకు జల్తులే ఎతి షోక్ ఉండు తులే లాంగ్ హెయిర్ అర్న ఉందే తులే ನ್ಯಾಚುರಲ್ ಹೇರ್ ಅರ್ನ ನಿಮ್ಮ ಕೂದಲೆಲ್ಲ ಬಂತು ಯೂಟ್ಯೂಬಾಗೆ ಒಂದೇ ಬ್ಯಾಗ್ ಮತ್ತೆ ತುಲೆ ಶೋಕ್ ಬೈದು ಆರೊಲ್ಲೆ ಆರೆ ನಂಜಿ ತೋಚ್ಪಾವ ಎನ್ನ ಫ್ರೆಂಡ್ ಕುಡತಿ ಅಕ್ಕ ಚಿಕ್ಕಪೇಟೆಗೆ ಬೈದ ಮಾತುಲೆ ಚಿಕ್ಕಪೇಟೆಗೆ ಬೈದ ಆತ ಕ್ರೌಡ್ ದಾಲ ಇಜ್ಜಿ ಕಾಂಡೆ ಐತೆ ಅಂಚ ಮಲ್ಲೇಶ್ವರ ಮಾಡು ನನ್ನ ಒಂದು ಚಿಕ್ಕಪೇಟೆ ಸ್ಟ್ರೀಟ್ ಸುತ್ತು ನನ್ನ ನನ್ನ ಒಂತೆ ದಿನ ಬುಂಡ ಉಂದೊಂಜಿ ದೆತ್ತೋ ನೋಡಾವ ಎಂಕಲೆಗವ ಪೂರ ತಾಳದ ದಾಲೇಜಿ ವಾವ್ ಶೋಕೊಂಡು 100 ರೂಪೀಸ್ ದ ಬ್ಯಾಗ್ದಲ್ಲಿ ತಿರಕು ಶೋಕು ತೋಜುಂತಲೇ ಪೋಸ್ಕರು ಶೋಕ್ ತೋಜನ್ ಔಟ್ಫಿಟ್ ನಿನ್ನ ಅದು ಚಂದ ತರುತ್ತೆ ಮೋಲೊಂಜಿ ಬ್ಯಾಗ್ ತೊಂಡಲ್ ತುಕ ದೂರ ಪತ್ತು ತೋಜುಜಿ ಮಂಗ ಈ ತೋಜ ನಾನು ಗೊಂಬೆಗೋಸ್ಕರ ಇದಾನಿ ತೋಜೊಂದಿಚ್ಚ ಎಂಕಲ್ ಬಂದಾಗ ಈ ಚೂರ್ಲ ಜನ ಜಂಡು ಎಂಕಲ್ ಬರ್ತೀನಿ 100 ರೂಪೀಸ್ ಶೋ ಹೋಗ್ಕೊಂಡು ಬ್ಯಾಗ್ ಕಲೆಕ್ಷನ್ ನಂದು ಪೇರುಳಿಗೆ ಆಂಟಿಕ್ ಪೂರ ಇದು ಸಹ 200 454 ಬೆಂಗಲ್ ಮುಂದೆ 200 ಸಖತ್ ಶೋಕುಂಡು ಆಲ್ರೆಡಿ ಸ್ಟ್ರೀಟ್ ಎಂಟ್ರಿ ಕೊರ್ನಾಗನೇ ನಮ್ಮ ಒಂಜಿ ಬ್ಯಾಗ್ ಪರ್ಚೇಸ್ ಮಂತ 3 ಜನ ಬ್ಯಾಗ್ ಪರ್ಚೇಸ್ ಮಂತೇರು ಅಂಚನೆ ದುಂಬರ್ನಾಗ ಫುಲ್ ರಶ್ ಇತ್ತಂಡು ಜನ ಮತ್ತೆ ಜಾಸ್ತಿ ಇತ್ತೇರು ದುಂಬು ಪೋಯ್ಲಕ್ಕಲ್ಲ ದೊಂಬು ಜಾಸ್ತಿ ಒಂತು ಸಾಕಾರು ಶುರು ಆದಿತ್ತಂಡು ಎನ್ನ ಮೋಲಂತೂ ಎನ್ನ ಕೈಯೇ ಬಿಡೊಂದು ಇಚ್ಚಾಂಡು ಸಂಡೆ ಬಜಾರ್ ತುಲೆ ರಶ್ ಉಂಡು ಯಪ್ಪ ಇದೊಂದು ಗಾಯ್ಜಿ ಮಾರೆ ತಿರ್ಗ್ಯಾರೆ ಸಂಡೆ ಬಜಾರ್ ಯಪ್ಪ ಮೂಲ ಮಿಸ್ ಅಂಡ ಮಾತ್ರ ಪೋಂಡೆ ನಾಡೊಂದು ಕುಲ್ಲೋಡಾವು ಟ್ರಾಫಿಕ್ ಆಯ್ತ ನಡುಟು ಕುಂದೆಟ ತುಂಬ ಹಂಚಿಕೊಂಡ ಫುಲ್ ಸಂಡೆ ಬಜಾರ್ ಫುಲ್ ರಶ್ ಉಂಟಿನಿ ಮಾತ್ರ ಮೊಲಗುತ್ತಲೇ ಬೋಟಿಂಡು ನಾನು ಹಂಚಿದ ಮಲ್ಪ ಕಲಕ್ ಕಜ್ಜಿದೆ ತೊಂದರೆ ಬೈದ ಬೋಡಿಂಡು ಪನೋ ಒಂದಿಲ್ಲ ಅಲ್ಲ ಮೋನಿತಲೆ ಆತೀನಿ ಹಾಯ್ ಮಲ್ಪುದೆ ಯಾವ ಚಿಕ್ಕಪೇಟೆ ಹೋಲ್ಸೇಲ್ ಬ್ಯಾಂಗಲ್ಸ್ ಅಂಗಡಿ ಬೈದ ಕಾಜಿದೆ ತೊಂದರೆ ಬೈದ
ಫುಲ್ ಸಂಡೆ ಸುತ್ತದು ಸಾಕಂಡು ಒಲ್ಲುತುಂಡಲ ಜನ ರಡ್ಡು ಜನ ತಗೊಂಜೆ ಕೈಲಾಗ ಸಾಕಾಡು ಸಂಡೆ ಬಜಾರ್ ಸಂಡೆ ಬರ್ರೆಗೆ ಬಂದು ಇಂಚಿ ಮಠ ಸುಸ್ತಾಕೊಂಡು ಪುಲಾಯ್ತಾದಿಯೇ ಬೆಸ್ಟ್ ತಂಪುಂಡು ಅಂದು ಅಲ್ಪ ಜನತ ನಡುಟು ಸಾಕು ಬಿರಿಂಡು ಸಂಡೆ ಹೇಳದಂತೆಲ್ಲ ಗೂಗಲ್ ನಮ್ಗೊಂದು ಉಲ ತಾತಿಟ್ಟು ಪೋಂದುಲ್ಲ ಒಲ್ಲ ಒಲ್ಲ ಪೋಂಡಲ್ಲ ಒಂಜಿ ಕನೆಕ್ಟ್ ಆಪುಂಡು ಯಾರಿದೆ ತೊಂದರೆ ಬೈದ ಸಾಕಾದು ಬರ್ತದೆ ತುಲದ ಮೋನೆ ತುಲ ಕುಲ್ಬಿನ ಸ್ಟೈಲ್ ಕಲ್ಲಕ್ಷ ಕೊಂಡು ಸೇರದ ಎಷ್ಟು ಹೇಳಿದ್ದಕ್ಕ ಎಷ್ಟಂದ್ರೆ 750 ಸೀರೆ ತುಳಿದ ಎಷ್ಟು ಕೊಂಡು ಒಂದೇ ಸೀರೆಗೆ ಅಂಕಲು 2,000-4,000 ಕೊಡ್ತದೆ ತನ ಊರುಡು ಊರಂಗೆ ಎಷ್ಟು ಇರ್ತದೆ ಹೌದಾ ಚಂದ ಇದು ತಕಂತ್ರೆ ಇದ ಫೈನಲಿ ಒಂದು ತಂಡ ಸುತ್ತು ಲಾಸ್ಟ್ ಗೊಂಜಿ ಸ್ಯಾರಿ ದತ್ತಂದ್ರೆ ಗೊಂಜಿ ಶಾಪ್ ಹೋಯ ಶೋಕ್ ಇತ್ತು ಮಸ್ತ್ ಮಾತ 900 750 600 ಅಂಚ ಮಾತ ಇತ್ತಂಡು ರೇಟ್ ಶೋಕ್ ಇತ್ತಂಡು ಸಾರಿ ಮಾತ ಫಂಕ್ಷನ್ ವೇರ್ ಮಾತ ಇತ್ತಂಡು ಆರು ಪುಷ್ಪಕ್ಕ ಪನ್ಪಿನಾರು ಒಂಜಿ 4-5 ದೆತ್ತೊಂಡೇರು ಒಟ್ಟಿಗೆ ಕಮ್ಮಿ ಆವಲಿ ಚೀಪರ್ಡ್ ತಿಕ್ಕೊತ್ತುಂಡು ಹೋಲ್ಸೇಲ್ ಪ್ರೈಸ್ಡ್ ಅವೇ ನಮ್ಮ ಊರುಡ್ದೆ ತೊನ್ನಾತುಂಡ ಐಕ್ಕೆ ಒಂಜಿ 2,000-4,000 ಮುಟ್ಟ ಕೊರಡು ಹಾಪುಂಡು ಬಟ್ ಮುಲ್ಪ ಚೀಪರ್ಡ್ ಶಾಪಿಂಗ್ ಅಂಡು ಎಡ್ಡೆ ಸಂಡೆ ಸುತ್ತು ಮಸ್ತ್ ಸುಸ್ತು ಆದಿತ್ತುಂಡು ಅವಲತ್ತಂದು ಎಂಕಲು ಕಾಂಡೆ ತಿಂಡಿಲ ತಿಂದಿಜ್ಜಾಂಡು ಅದೊಂಬುಗು ಆ ಟ್ರಾಫಿಕ್ ದವ ನಡುಟು ಆ ಜನ ಜಂಗುಲಿಡು ತಿಕ್ಕದು ಪೂರಂದಿನ ಒಂಜಿ ಮಲ್ಲ ಶೋಕಂಡು ಶಾಪಿಂಗ್ ಎಡ್ಡೆಡೆ ಅಂಡು ಸಾಕಂಡು ಮಾತ್ರ ಬನ್ನಾಗ ಇಂಕ ಜ್ಯೂಸ್ ಪರ್ರೆ ಬೈದ ಈ ಬಳಿ ಸಪೋಟ ಎಂಚಂಡು ಲಿಪ್ಸ್ಟಿಕ್ ತುಕ ಚಿಕ್ಕುದ ಲಿಪ್ಸ್ಟಿಕ್ ಡಜನ್ ಬಳೆದೇ ತೊಂದಿರು ಕಾಜಿ ಏತು ಕ್ಯೂಟ್ ಸ್ಮೈಲ್ ತುಲೆ ಯಾರೇನಾ పోందుల్ల హోటల్కి పోందుల్ల ఎంకలు వనసుగు ಅವು ಏನು ಶ್ರೀ ಕಾಂಡೆಲ್ಲ ಎಂಕಲು ದಾಲ ತಿಂತುಜ್ಜಾ ಇಟ್ಟ ಚಿಕ್ಕಪೇಟೆ ಹೋದ್ ಬರ್ತಿದ್ದು ಅರ್ಧ ಜೀವ ಸಾಕೊಂಡು ಹ್ದು ಎಂಕಲ್ನ ಊರ್ದಾರ್ನ ಒಂಜಿ ಮೂಲ ಹೋಟೆಲ್ ಉಂಡು ಕಿನ್ಯ ಎಂಕಲ ಐಕ್ಯ ಪೋಪಿನಿ ಕೋರಿ ರೊಟ್ಟಿ ಮಾತ ತಿಕ್ಕೊಂಡು ಮುಲ್ಪ ಶೋಕ್ ಹಾಕೊಂಡು ಟೇಸ್ಟ್ಲ ಉಂಡು ಮಾತ ಬಲ್ಲೆ ತಿನ್ನೇನೆ ಗಾಂಧಿನಗರ ರೋಡ್ ಆತ ಹೌದಲ್ಲ ಅಂದು ಮೇರ್ ತುಳುಟ್ಟು ಪಾತಿರ್ವೇರು ಒಂತೆಂತೆ ಮೇರ್ ಕುಂದಾಪುರದಾರ ಮೇರ್ಲಾತೆ ಮೇರ್ಲ ಅಂಚೆ ಒಂಜೊಂಜಿ ವರ್ಡ್ ಬಿಡ್ಪೇರು ತುಳುಟ್ಟು ಭತ್ತ ಎಂಕ್ಲ ಅವ್ರ ಮಾಂಸ ಕಚ್ಚಿದ ಜೋರ್ ಬಡ ಒಂದಿತ್ತುಂಡು ಉನ್ಪುನ ಒಂಜೆ ಕಣ್ಣು ತೋಜುನೆ ಕಡೆಗೆ ವಿಡಿಯೋ ಮಲ್ಪರೆಗೆ ನೆನಪಿತ್ತು ಬಾಯ್ ಮಸ್ತ್ ಟೈರ್ಡ್ ಅಂಡಿ
ಎಂಚಾಯ್ತಲ್ಲ ಅವ್ರು ಮಾತ ಎಕ್ಸ್ಪೀರಿಯನ್ಸ್ ಧೂಳು ಎಂಕಿನಿ ಬೈಯಕ್ಕೆ ಸ್ಟಾರ್ಟ್ ಆಗ್ತೂಲೆ ಯಕ್ಷಿ ಇನಿ ಉಂಡಿ ಎಂಕಲಿಗೆ ಇನಿ ಒಂದು ಟ್ರೈನ್ ಕ್ಯಾನ್ಸಲ್ ಆದಿತ್ತುಂಡು ಆಂಡ ಎಂಕಲು ಪೋವಡೇ ಬಂದಿತ್ತು ಮಂಚದು ಬಸ್ ಬುಕ್ ಮಾಡಿ ಬರ್ತಾ ಇದ್ದೆ ರೇಷ್ಮೆಡು ಎಂಕಂತ ಇನಿ ನಿದ್ರೆ ಮಲ್ಪರೆ ಬುಡಾಯ ದೈಲ್ ಪನ್ನಿಗೆ ಪೋಡಿಗೆ ಪಂಡ ಮಸ್ತ್ ಪೋಡಿ ಅಲ್ಲಿ ಬಸ್ ಇಂಚ ಟರ್ನ್ ಅವರ್ಗ್ಲೇ ಎಲ್ಲರೂ ಲಕ್ಕೋಲ್ ತೇಜ ಲಕ್ಕನೊಂದು ಇನ್ನು ಮಾತ್ರ ನಿದ್ರೆ ತೋಸ್ಪಾವ ಮಿಟ್ಲಿಟ್ಟು ತೋಪವೆ ಅಲ್ಲಿ ಲಕ್ಕನಾಗ ಮತ್ತು ಅಲ್ಲಿ ಇಂಚ ರಿಯಾಕ್ಟ್ ಮನ್ಪೋಲು ಒಂದೊಂದು ಕ್ರಾಸ್ ದಾಟ್ ಮನದು ಹೆಂಗೆ ಪಕ್ಕ ಗೊತ್ತು ನೀನು ಮಾತ್ರ ಏನ ಜಾಗರಣೆನೆ ನಿದ್ರೆನೇ ಇಜ್ಜಿ ಗೊತ್ತಲೇ ಎಂಕಲ್ಲ ಮ್ಯಾಚಿಂಗ್ ಡ್ರೆಸ್ ಒಂದು ಮೆಜೆಸ್ಟಿಕ್ ಹಿಡಿದೆತ್ತೀನಿ ಕಮ್ಮಿ ದಿತ್ತು ನಂಚದೆ ತಂಡು ಮ್ಯಾಚಿಂಗ್ ನಾನು ಮ್ಯಾಚಿಂಗ್ ದೆಪ್ಪು ದೇ ಮೂಕದೆಲ್ಲ ಮ್ಯಾಚಿಂಗ್ ಆಗ್ತಿಲ್ಲ ಆಲ್ರೆಡಿ ನನ್ನ ಡ್ರೆಸ್ ಮತ್ತು ಮ್ಯಾಚಿಂಗ್ ಬಂದು ಟೈಮ್ ಮಾಡಿ ಇದಾಡು ಟೈಮ್ ಮಾಡಿ ಪ್ಯಾಕಿಂಗ್ ಆಡು ಊರಿಗೆ ಹೋದಿಲ್ಲ ಖುಷಿ ಉಂಟು ಇಂಕಲ ಟ್ರೈನ್ ಆ್ಯಕ್ಚುಲಿ ಕ್ಯಾನ್ಸಲ್ ಆಗಿ ಇಂಕಲ ಬಸ್ ಟಿಪ್ಪಿದಾಡ ಇಂಕಲು ಉಂಚು ದಿನ ಸ್ಟೈಲ್ ಎಲ್ಲ ಒನಸ ಅಂಡಿತ್ತೆ ಇದಾಯ್ದು ಕೋರಿಗನತ್ತ ಅಂದು ಈ ಮಾತೈಗೆ ಅಂದು ಅನ್ಲ ಲಗೇಜ್ ತೋಜಲ್ಲ ನಿಗ್ರಿ ಕಲರ್ಲ ಕೂತೋಜುನ್ ಗೈಸ್ ಅವಿನಿ ಲಗೇಜ್ ಎನ್ನ ಮೊಲೆನ ಹೈಲೈಟ್ ಆಗುನ್ ಕಲ್ಲರ್ ಮಾತ್ರ ಸಂತೆ ತಿರ್ಗು ಎಂಕಲ್ ಬಿದ್ದಾಡ್ದ ಮೊನ್ನೆನೆ ಅಲ್ಲಿ ನಾವು ಮಲ್ಕೊಂಡಿದ್ದಿದೆ ಏಕಲೇನು ಬಿಡ್ರೆ ಆಗತ್ತಲೆ ಮಲ್ಲ ಗ್ಯಾಂಗೆ ಬೈದುಂಡು ಅಬ್ಬ ನಾ ಬಿದ್ಕೊಂತಿಲ್ಲಲ್ಲ ಎನ್ನ ಬ್ಯಾಗ್ ಮಲೆನ ಕೈಟ್ ಬಸ್ ಒತ್ತಾತನ್ಗೆ ಆಲ್ರೆಡಿ ನಮ್ಮ ಇತ್ತ ಪೋಂದು ಬಸ್ ಎಂಕಲೆಗ್ ಬಲ್ಪ್ ನಾಗುಲತ್ತಲೆ ಅಯ್ಯೋ ಮೊಲೆನ ಗಮ್ಮತ್ತ ಮೊಲ್ನ ಬ್ಯಾಗನ್ನು ಪತ್ತೊಂದು ಪಿತಾಡ್ದೇರು ಮೊಲ್ ಮಾತ್ರ ಮಿತ್ತರು ಮುಡೆ ಉಲ್ಲ ಆಗಲು ಪತ್ತೊಂದು ಸೀದಾ ಪೋಂದು ಮೊಲೆಂತಲೆ ಬಾಯ್ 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 ಮಿಸ್ ಯು ಟು ಇನ್ನು 2 ದಿನ ತತ್ತು ಬಸ್ ಟಿಪ್ಪಿದಾಡ್ದ ಮೋಲ್ತಲೆ ಗುಡ್ಡ ಕುಸಿತ ನೀನೇನೋ ತೊಂದು ಬುಲ್ತೊಂದು ಲೋಲು ಮುಟ್ಟುವ ಬಿಡ್ಲ ಕೈ ಮುಗಿ ಹಾಯ್ ಗುಡ್ ಮಾರ್ನಿಂಗ್ ಗೈಸ್ ನಮ್ಮ ಉಡುಪಿಗೆ ರೀಚ್ ಆಯ್ತು ಫೈನಲಿ ಮೊದಲು ನನ್ನ ನಡು ಫ್ಲಕ್ಕದ್ದು ಚೋಡು ಎದ್ದು ನಿದ್ರೆ ಮಲ್ತಾರದು ಜನಲ್ಲ ಏರು ಯಾನ್ ಮಲ್ದಿಜಿ ಗೈಸ್ ಮಲ್ದೋಲಿ ಯಾನ್ ತೂತೆ ಯಾನ್ ನಡು ಫ್ಲಕ್ಕದು ತೂಪುಂಡು ಮೊಲ್ಚೆ ತೊಗೊಂಡು ಮಂಡೆ ಕೊರ್ದು ಜೆತ್ತು ದಿತ್ತಿನ ಏನೋ ನಂದು ಮಲ್ತೊತ್ತಾಕ ಡ್ರೈವರ್ ಎಲ್ಲ ಸ್ಲೋಟ್ ಕತ್ತೊಂಪೊಂತಿತ್ತೇರು ಸೇಫ್ ಆದ ರೀಚ್ ಆಯ ಮೊಲೆಗೊಂಜಿ ಪೋಡಿಗೆ ಎತ್ತುಂಡು ಒಳ್ಳೆ ಬೂರ್ಮಿನಿ ಖರಾಬ್ ಆದಿತ್ತುಂಡ ಗೈಸ್ ಅಮೇರಿಕಾದ ಪೋಟುವ ನೆಕ್ಸ್ಟ್ ದ ವಿಡಿಯೋ ನೆಕ್ಸ್ಟ್ ಕಂಟಿನ್ಯೂ ಮಲ್ಪ ಬಾಯ್